ಹಲೋ ಓಲಾ ನಾನು 11 ಬಸ್ಸಿಗೆ ಸರಿ ಬನ್ನಾಗ ಒಂಜಿ ಕಟೀಲು ಹೋಗ್ಬೋದು ಕುಂಕುಮಾರ್ಚನೆ ಮನ್ಪದ್ ಬಲ ಅದೇ ಕಟೀಲಿಗ ಅತ್ತಿನಗೆ ದೇವರ ನಂಬುಜು ಬಂದು ಗೊತ್ತುನತೆ ಕೊಡದೆ ಕಟೀಲು ಬಾರ ಅಂತ ನೀರು ಕಾಲ್ ಜಿಲ್ಲೆ ಸರಿ ಈ ಎಂತು ನಂಬುಜ ಈ ಪೊರ್ಲುಡು ಬತ್ತಡ ಯಾನೆ ಕುಂಕುಮಾರ್ಚನೆ ಮನ್ಪಾವೆ ಏರ್ ಮಾರಿ ಕೊಡ್ತು ಏರು என்ன குதிரைதுரிகா பந்து என்ன தங்கடிನ ಇಲ್ಲು ಮೂಲೆ ಪೊರಿಪುರಿ ಜೋರ್ ಬಾಜರಾಂದು ಪಂಡು ಇಲ್ಲಿಗೆ ಬತ್ತೆ ಅತ್ತ ಇದೇ ಮುಟ್ಟಿರನ್ ಮೂಲವನ್ನ ತೂತುಜಿ ಈ ಎಣ್ಣೆನ್ನು ತೂದಿಪ್ಪಾಯ ಮತ್ತೆ ಯಾನು ನಿನ್ನನ್ನು ಲೋಕನು ದಿನಾಲು ತೂತೆ ಈಗ ಎಂಟಿ ಪಾತಿರುವನ ಇಜಿಂಡ ಉಲಾಯಿ ಲೆಕ್ಕನು ಪೋಪಾಯ ಸಾರಿ ಉಲಾಯಿ ಬಲೆ ಎನ್ನು ಪುಟ್ಟಕ್ಕು ಪೂಲ ದೀತಿಜ್ಜ ದೀಪಲ ಪೊತ್ತಾಯಿಜ್ಜ ದಾದೆ ದೇವರ್ನ ಪೊಟ್ಟಕ್ಕು ಪೂಲ ದೀತಿಜ್ಜ ದೀಪಲ ಪೊತ್ತಾಯಿಜ್ಜ ಅಂದ ಪನ್ನಿ ಓ ಅಂಚನೆ ಯಾನಿ ದೇವರನ್ ಮಾತ ನಂಬುಜಿ ನಂಬುಲ ಎನ್ನ ನಂಬು ನಕ್ಲೆಯಿಂದ ನಮ್ಮಂದಿ ನಕ್ಲೆಯಿಂದ ಏಕಾಗ್ಲೆ ಕೈ ಹಿಡಿಚಿ ಕೊಳ್ಳಿದಾವದೆ పూల గుర్తుపోయారు మళ్ళీ అమ్మగారు ಬತ್ತೆ ಇಂಡಿ ಒಳ್ಳೆ ಮರ ಹಲೋ ಹಲೋ ಒಳ್ಳೆಯ ಬತ್ತೆ ಇತ್ತೆ ಬರ್ತೀನಿ ದಾ ಬಸ್ಸಿದ ಟಿಕೆಟ್ ಬುಕ್ ಮಾಡಿ 11 ಬಸ್ ಅಟ್ಲೀಸ್ಟ್ 11 ಕಾಲಿ ಕಾಣಲ್ಲ ಬಲ ಇದೆ ಸರಿ ಓಕೆ ಸರಿ ಯಾವ ಬೇಗ ಬಾ ಓಕೆ ಅತ್ಯ ನಿಂದ 10 ಗಂಟೆ ಬರ್ರೆ ಬಂತೀನತ್ತ ಬಾಕಿ ದಿನ ಬೇಗ ಬೈದ್ವೆ ಇಡೀ ಶುಕ್ರವಾರ ಅಂಚ ಕಟೀಲ್ಬೋದು ಬರ್ತೀನಿ ಎದುರು ಪ್ರಸಾದ್ ಉಂಟು ಅವೇನ್ ಪಾಡ್ ಪ್ರಸಾದ ಈ ಪಾಡ್ ಎಂಕ್ ಲೇಟ್ ನನ್ನ ಸುರುಕ್ ಬಸ್ ಸ್ಟ್ಯಾಂಡ್ ಬಿಡ್ದುವಲ್ಲ ಯಾವ ಮಾರ ಅವರ ಪಿದಡ್ಗ ದಾದಾಂಡ್ ಗೊತ್ತಿಜ್ಜಿ ಗಾಡಿ ಸಡನ್ ಆಫ್ ಆಂಡು ತೂಪೆ ಪೂಜೆ ಮತ್ತೆ ವೇಸ್ಟ್ ಆನಂತ ನಿನ್ನ ದೇವಸ್ಥಾನ ಬೋದು ಬೇದಿಗೆ ಕಾರಣ ಲೇಟ್ ಆಂಡ್ ಬೇಗ ತೂಲ ಮಾರ ದಾದಾಂಡ್ ಬಂದ ನೆಟ್ವರ್ಕ್ ಲೆಚ್ಚಿ ಮಾರ ಕಾರಣ ಬಾ ಜಾಕೆಟ್ ಕಂತ ಆ ಜಾಗೆಡ್ಗೆ ಅಂತ ಉಂಟದ ಮಾರೆ ನೆಟ್ವರ್ಕ್ ಲೆಜ್ಜಿ ಬೇತೆ ಗಾಡಿ ಬುಕ್ ಮಾಡ್ಬೇಕಂತ ಪನ್ನಾಗ ಗಾಡಿ ಆಫ್ ಅಂಡೆ ಯಾಂತದ ಮಾಡ್ಕೊಡು ಮಾರೆ ಉಂಟು 10 ನಿಮಿಷ ತೂಪೆ ದಾದಾಂಡ್ 11 ಕರೀಂಡು ನಾನು ಎಲ್ಲೆಲ್ಲೇ ಪೋಡ ಅಂದ್ ಕಾಲ್ ಮಾಡ್ಬೇಕು ಪಂಡ ಕಾಲ್ ತಗೊಂದಿಜ್ಜಿ ಆಮೇಲೆ ಮೆತ್ತ ಒಂಜಿ ಗಾಡಿ ಬರೋದು ಲೆಜ್ಜಿ ಕಾರಣ ಬೇಗ ರೆಡಿ ಮಾಡ್ಬೇಕು ಇಲ್ಲಕ್ಕೆ ಪೋಯ್ ನಾನು ಉಪದ್ರದ ಹಲೋ ಅವು ಗಾಡಿ ಹಾಳಾಯ್ನ್ಯಾ ಎತ್ತು ಕಾಲ್ ಮಂದನ ತಗೊಂಡಿದ್ದೀಜಿ ನಿಕ್ ಈ ಬರಂದಿನ ಎಡ್ಡೆನ್ ಈ ಪೋಡಾಯಿನ ಬಸ್ ಒಂತಿ ದೂರ ಪೋನಾಗನೆ ಆಕ್ಸಿಡೆಂಟ್ ಆದ ಮಾತ ಸೀರಿಯಸ್ ತೂಟ ತುಡರ್ದ ತೂತ ಪೊರ್ಲುಡು ಬತ್ತಡ ಯಾನೆ ಕುಂಕುಮಾರ್ಚನೆ ಮನ್ಪಾವೆ ಅರ್ಲನ ಗಾಯೋ ಮಾಜಿದ್ ಮಾಯೋ ತೋಜುಗೆ
ಗಾಡಿ ಸರಿ ಅಂಡ ಇಜ್ಜಿಯ ದಾದ ಅನ್ಪಂದು ಗೊತ್ತಿದ್ಯ ಇತ್ತೆ ಸಾಲ್ ಮನ್ಪುಗೆ ಏ ಆಂಟಿಯಾ ಅಪ್ಪೆ ಈ ರುಲ್ಲರಪ್ಪೆ ಪುರುಬಾಲೆ ಕುಟುನಗ ಪುರುಬೇನೆ ಪುಟುನಗ ತಿರುಬಂಜಿ ತುಲ್ಲುನ ದಿಂಜೇಲು ದುನಿಪು ನೆಸರದ ಉದಿಪುಗು ಕಡಲದ ದುನಿಪು ತೆಡಿಲದ ಬೆಪ್ಪುಗು ಪನಿವರ್ಷ ಪನಿಪು ಬಾಲೆ ಕಂಜಿದ ಸೊರನೆ ದೇವೆರೆ ನೆನೆಪು ಬಾಲೆ ಜೋಕುಲೆ ದನಿಟ್ ಅರ್ಲುಂಡು ದುನಿಪು ಪನ್ಪಿಂಚಿತ್ತಿನ ನರಮಾನ್ಯನ ಉಡಲ್ದ ದುನಿಪುಡು ನಿಚ್ಚಲ ಉಳ್ಳಾಲ್ದಿ ಉಲ್ಲೇ ಪ್ರತಿ ತುಳುವನ ಉಡಲಿಡಲ ಆ ಅಪ್ಪೆಗೊಂಜಿ ವಿಶೇಷವಾಯಿನ ಜಾಗೆ ಉಂಡು ಮುಂದುವೆ ತುಳುನಾಡ